ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಇಂಚೊಲ್ಲರ್ ಮಾತೆರ್ಲ ಸೌಖ್ಯಲರ್ ಪಂದೆ ನಿನ್ನೆ ಏರ್ಪುರನ್ನ ಚಾನಲ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪಲಿ ಪನ್ನೊಂದು ಇನ್ನಿತ ವೀಡಿಯೋ ನಾನು ಶುರು ಮಲ್ತೊಂದುಲ್ಲೆ ಜಿಯನ್ನ ಪೊಪ್ಪ ಇನಿ ಪೋತೇರು ಬೀಡ್ ಅಲ್ಲ ಔರಂಗಾಬಾದ್ರದ್ದು ಬೊಕ್ಕಾಗೆ ಮಹಾರಾಷ್ಟ್ರೋಡು ಇಪ್ಪುನು ಅಂಚ ಇನಿ ವ್ಲಾಗನ್ ಮಲ್ತೊಂದಿಲ್ಲೇರು ಜಿಯನ್ನ ಪೊಪ್ಪ ಪಂಡೆ ಅನಿತ ಫೋನ್ ಮಲ್ತ ಪಂಡೆ ಆರು ಬಸ್ಸಿಟ್ಟು ಬರೊಂದುಲ್ಲೇರು ಪಿರ ಪೋದಾತಂಡು ಅರ್ನ ಕೆಲಸ ಆದಿತ್ತೆ ಬಸ್ಸಿಟ್ಟು ಬರೊಂದುಲ್ಲೇರು ಫಸ್ಟ್ ಟೈಮ್ ಆರು ಬಸ್ಸಿಟ್ಟು ಬರ್ಪುನು ಯಾಕಂದ್ರೆ ಇನ್ನು ಈ ವ್ಲಾಗ್ ಮಲ್ಪಲೆ ಎಂಚಾಪುಡು ತೂಕ ಪಂದು ಸುರುಕು ಆಪುಜಿ ಆಪುಜಿ ಎಂದೇ ಪಂಡೇರು ಎಂಚಾಲೊಂಜಿ ರಿಕ್ವೆಸ್ಟ್ ಮಲ್ತೊಂಡೆ ಪಂಡ ಎಂಕ್ಲ ದಾಲ ತಿಕ್ಕು ಜಾತೆ ಎಟ್ಲೀಸ್ಟ್ ಆರು ಎಂಕಂತ ಪಿದೇ ಪಾರ ಆಪುಜಿ ಆರಂಡಲ ಪೋಪೆರತ್ತ ಅಲ್ಪ ಅದೊಂದು ವೀಡಿಯೋ ಮಲ್ತೊಂಬಲ್ಲೆ ಪಂದು ಗೊತ್ತಿಜ್ಜಿತ್ತೆ ಪಂಡ ಈರ್ಲ ಒಂತೆ ಪಾತೇರಿ ಪಂದು ಏನ ಮಲ್ಪೇರು ಗೊತ್ತಿಜ್ಜಿ ವೀಡಿಯೋ ಪೂರ ಬತ್ತಿ ಬೊಕ್ಕನೆ ನಿಕ್ಲೆಗೆಲ್ಲ ಗೊತ್ತಾವು ಅರೆ ಬಸ್ಸಿಟ್ಟು ಆತ ಎಡ್ಡೆ ಆಪುಜಿ ಟ್ರೈನ್ ದಂಡಲ ಅಂತ ಎಡ್ಡೆ ಆಪುಂಡು ಬಸ್ಸಿಟ್ಟು ಪೂರ ಎಡ್ಡೆ ಆಪುಜಿಗೆ ತೂಕ ಈನ ಪೂರ ಆಪುಂಡು ಉಂಡು ಈ ಓಡೆ ಮುಟ್ಟ ವೀಡಿಯೋ ಮಲ್ಪೇರು ಓಡೆ ಮುಟ್ಟ ಎತ್ತವೇರು ಅಂತ ತೂಕ ಒಟ್ಟಾರೆ ಏನಿತ ಒತ್ತಾಯ ಮಲ್ತೆ ಪಂದು ಮಲ್ತೇನೆ ವೀಡಿಯೋ ಇಜಿನ ಮಲ್ಪನ ಜನನೆತ್ತೆ ಏನಿಜಿನ ಪನ್ಪೇರು ಪೋಂದಿಪ್ಪೇರು ತಿಂಚ ಪೂರ ಏನು ಪನ್ಪುನ ಅಲ್ತ ಪೂರ ವೀಡಿಯೋ ಮಲ್ಪಲೆ ಬೊಂಡ ಇಂದು ಎನ್ನ ಮೊಬೈಲ್ ಪತ್ತೊಂಪೋದು ಮಲ್ಪಲೆ ಇಜ್ಜಿ ಆಪುಜಿ ಪಂಡ ಆಪುಜಿ ಎಂಚಾಲ ಮುರಂದೊಕ ಪಂಡು ಪಂಡಿದ್ದು ಇದು ಇನ್ನೊಂಜಿ ಒತ್ತೊಂಡೇರು ಮಲ್ಪರ ತೂಕ ಏನಂದು ಅಲ್ತಿರ್ದು ಓ ಪೂರ ವೀಡಿಯೋ ಪೂರ ಕಡಪುರ್ವಿರತ್ತೆ ನೆಟ್ ಆ್ಯಡ್ ಮಲ್ಪೆ ಬೀಡ್ದ ಕೆಲಸ ಆದಿತ್ತೆ ಬೊಂಬೈ ಬರ್ರ ಅಂದು ಬಸ್ ಇಟ್ಟು ಕುಲ್ದೇರು AC ಸ್ಲೀಪರ್ ಕೋಚ್ ಒಂದು ಬಸ್ ಬೊಂಬೈದ ಬಸ್ ಎಂಚೊಂಡು ತುಲೆ ಮೂಲು ಸ್ಲೀಪರ್ ಬಸ್ ಪೂರ ಮಸ್ತ್ ತೂವರ ಮಾತ್ರ ಖುಷಿ ಆಪುಂಡು ಸ್ಲೀಪರ್ ಬಸ್ ಟ್ರೈನ್ ಇರ್ದಲ ಬಸ್ ಎಡ್ಡೆ ಅಂತ ಆಪುಂಡು ಕೆಲವು ಎನ್ನಂಚಿತ್ನ ಕಕ್ಕು ನಕ್ಲೆ ಪೂರ ಉಂಡತೆ ಬಸ್ ಎಡ್ಡೆ ಆಪುಜಿದೆ ಪಂಡ ಅವು ಟರ್ನ್ ಪೂರ ಪೋಪುಂಡತೆ ಆಪಾಗ ಬಂಜಿ ಪೂರ ಅಡಿಮೇಲೆ ಐಲೆ ಕಾಪುಂಡು ತುಲಿ ಏತು ಶೋಕುಂಡು ಅಕ್ಕಲೆ ತಲೆಂಬು ಪೂರ ಕೊರ್ಪೇರು ಬೊಕ ಏರ್ನೆಲ್ಲ ಕಿರಿಕಿರಿ ಪೂರ ದಾಲೆಜ್ಜಿ ನಮ್ಮ ಪರ್ದೆ ಒಯ್ತು ಜೆತ್ತಣ್ಣಾಂಡ್ ಜಿಯನ್ನ ಪೊಪ್ಪ ಒಂದು ಸೆಕೆಂಡ್ ಟೈಮ್ ಬಸ್ ಇಟ್ಟು ಪೋಪುನು ಒರ ಊರುಗದ ಅನ್ನ ಪೋನಾಗ ಪೋದಿತ್ತೇರಿ ಐರ್ದು ಬೊಕ್ಕ ಒಂದು ಸೆಕೆಂಡ್ ಟೈಮು ಆರು ಪಾತೆರೊಂದುಲ್ಲೇರು ಆವಸ್ ಬರೊಂದು ಇಜ್ಜಾರ್ನ ಮೆಡಿಕಲ್ಗೆ ಬತ್ತಿತ್ತೆ ಒಂಜಿ ಪಾಮ್ಗೆ ತಗೊಂಡು ಅಂಚ ಬಸ್ ಟೈಡ ಒಂಥರ ಬಂಟ ಉಂಟು ಉಂಟು ಬಸ್ ಟೈ ಉಂಟು ಬಸ್ ಜಿಯನ್ನ ಪೊಪ್ಪ ವೀಡಿಯೋ ಮಲ್ತೊಂದುಲ್ಲೆ ನಾನು ಸ್ವರ ಜೋರು ಬರೊಂದಿಜ್ಜಿ ಎಂಕೆ ಎಡಿಟ್ ಮಲ್ಪನ ಕಿಬಿಕ್ ದಿಯೋಡ ಆಪುಂಡು ಪಂಡ ಆರ್ನ ಮೊಬೈಲ್ ಡವು ಸ್ವರಕ್ಕೇನು ಜೈನ್ ಅಂದ್ ಗೊತ್ತುಜೆ ಪಂಡ ಏನು ಯೂಟ್ಯೂಬ್ದ ಮೊಬೈಲ್ ಉಂದು ಅತ್ತೆ ಅಂಚ ಆರು ವೀಡಿಯೋ ಮಲ್ಪೇರಿಂದಿತ್ತೆ ನಾನೊಂದು ಮೊಬೈಲ್ ಕೊಡ್ತಿತ್ವೆ ಏಪರ್ದೊಕ್ಕ ರಂದೋದಿತ್ತೆ ಮಲ್ತೊಂದಿತ್ತು ಸೇರತ್ತೆ ಅಂಚ ನೆಕ್ಸ್ಟ್ ಟೈಮ್ ತೂಕ ಒಂದು ವೀಡಿಯೋ ನಿಕ್ಲೆಗೆ ಇಷ್ಟ ಆಂಡ ನೆಕ್ಸ್ಟ್ ಆರು ಒಲ್ಪ ಅಂಚೆ ದೂರ ಪೂರ ಪೋಯಂಡ ಅಪ್ಪಗ ಆರು ವೀಡಿಯೋ ಮಲ್ಪೋಲಿ ಇಂದೇನೆ ಮೊಬೈಲ್ ಕೊಡ್ತಾ ಬುಡಿ ಅಂಡ ಅಂಚ ಪಂಡ ಇತ್ತು ಫಸ್ಟ್ ಟೈಮ್ ಮತ್ತೆ ಅರೆಗ್ಲಾತ್ ಪಂಡ ಮೊಬೈಲ್ದ ಎದುರು ಉಂಟು ಪಾತೆರ್ದು ಅಭ್ಯಾಸ ಇಜ್ಜತೆ ಪಂಡ ಎನ್ನೊಟ್ಟುಡು ಪಾತೆರ್ದು ಗೊತ್ತುಂಡು ಅಂಡ ಆರಾಧೆ ಮಲ್ತದ ಫಸ್ಟ್ ಟೈಮ್ ಮತ್ತೆ ಅಂಚ ತೂಕ ಏನ ಮಲ್ಪೇರಿಂದಿತ್ತೆ ಪಂಡೆ ಚುಚೂರು ಉದ್ದ ವೀಡಿಯೋ ಮಲ್ಪಲ್ಲೆಂದು ತೂಕ ಏನು ಆಪುಂಡು ಎಲ್ಲ ಬಂದೇಟ ಏತು ವೀಡಿಯೋ ಪೂರ ಮಲ್ಪೇರು ತೂಕ ಯಾಲ್ನೆತ್ತ ಪಿದಾಡ್ನಿ ಟ್ಯೂಷನ್ಗೆ ಜಿಯಾನಲ್ಲೇ ತಂಬರ್ರ ಅಂಚ ಅಂಚೆತ್ತಯ್ಯನ ಬಸ್ ಹಿಡ್ಕೊಂಡೆ ನಾನು ಒಂದು 10-15 ನಿಮಿಷ ಹಿಡ್ಕಿದಾಡು ಬಸ್ ಮತ್ತು ಬಾಂಬೈ ಹಾಂಡು ಗಾಡಿ ಸ್ಟಾರ್ಟ್ ಮಲ್ತಿರುತ್ತೆ ಕರೆಕ್ಟ್ 2 ಗಂಟೆಗೆ ಮುಲ್ತುಪಿದಾಡು ಉನ್ಗೆ ಮುಂದೆ ಸ್ಟಾರ್ಟಿಂಗ್ ಪಾಯಿಂಟ್ ಒಂದು ಬೀಡ್ದ ಮಹಾರಾಷ್ಟ್ರ ಅಂಚೆ ಗಾಡಿ ಸ್ಟಾರ್ಟ್ ಆಂಡು ಗಾಡಿ ರಾತ್ರಿಗೆ 1 ಗಂಟೆಗೆ ಉಂತಾವೇರು 1-1:30 ಗಂಟೆಗೆ ಒನಸು ಬುಕ್ಕ ಕಾಂಡೆ ಡೈರೆಕ್ಟ್ ಮಲಾಡ್ ಇಡ್ಬೋದು ಉಂಟು ಮಲಾಡತ್ತೆ ಒಂದು ಬೈಂದರ್ ಮುಟ್ಟ ಪೋಪಿನ ಬಸ್
ವಿಡಿಯೋ ನಾನು ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಜಿ ಅನ್ನ ಪೊಪ್ಪಾಗಿ ಹೆಚ್ಚು ವೀಡಿಯೋ ಮಲ್ಪರ ತಿಕ್ಕದು ಜಿ ಎಂಕುಲು ಯಾನಿಕ್ಲೆ ಬಂದಿತ್ತೆ ವೀಡಿಯೋ ಮಲ್ಪರ ಪಂತೆ ಪಂದು ಪಾಪ ಆಡ್ಪಂಡಲ್ಲ ಮಲ್ದಿರು ಎಂಕುಲು ಏನ ಪಂಡ ಗೊತ್ತುಂಡೆ ಎನ್ನುದನ್ನು ಗೊತ್ತುಂಡೆ ಇದೆಂತ ಬಸ್ ಇಟ್ಟು ಹೆಚ್ಚಾದ ವೀಡಿಯೋ ಏನೆಲ್ಲ ಮಲ್ಪರ ಆಪು ಜೂಲೈಡ್ ಎತ್ತಿನ ಸೀಟ್ ಆತನಿ ಎಲ್ಲ ಕುಲ್ದನ ಇಂದು ಜೊಪ್ಪವಲಿ ಯಾನೇನ ಪಂಡ ಪಂಡ ವನಸು ಪೂರ ನಿಕ್ಲು ಉಂಟುವಾರು ಈರೇನ ದೆತ್ತೊಂಡಾರ ಅವು ಪೂರ ತೆಜಪ್ಪಲ್ಲಿ ಎಂದ ಅವು ಪೂರ ಎಂಕಲ್ನ ಪ್ಲ್ಯಾನ್ ಉಲ್ಟಾಂಡ್ ದಾದ ಪಂಡ ರಾತ್ರಿ ಬಸ್ ಓಲ್ಲ ವನಸಿಗೆ ಉಂಟು ದಾಯ ಪಂಡ ಪಿದಾಡ್ದಿನ 2 ಗಂಟೆಗತ್ತೆ ಬಸ್ ಅಂಚ ಅದು ಒಲ್ಪಲ ಉಂತುದಿಜಿಗೆ ಪಂಡೇರಿಗೆ 1 ಗಂಟೆ ರಾತ್ರಿಗೆ ಉಂತಾವ ಅಂದು ಹೋಟೆಲ್ಡ್ ಅಂಚ ಜಿಯನ್ನ ಪೊಪ್ಪಾಗ್ಲ ಸಾಕಾದಿತ್ತಂಡತೆ ಆರ್ಲ ಜೆತ್ತೇರು ಬೊಕ್ಕ ಪಂಡ ಅಕ್ಲೆ ಪಂದೆ ಜೆತ್ತೇನು ಬಸ್ ಟಿಪ್ಪೇರತ್ತೆ ಅಕ್ಲೆ ಪಂಡೇರಿಗೆ 1 ಗಂಟೆಗೆ ಉಂತಾವ ಅಂದು ಅಂಚ ತೂವರ ಪೊಂಡ ಬೊಕ್ಕ ಉಂತದ್ನ ಹೆಜ್ಜಿ ಬಸ್ ಬೊಕ್ಕ ಪುಲ್ಯೊಪ್ಪಲನಾಗ ಚಾಕುಂದು ಉಂತದೇರಿಗೆ ಅಂಚ ಅಲ್ಪೈನ ವೀಡಿಯೋ ಮಲ್ಪನ ಖಾಲಿ ಚಾತ್ತಾತೆ ಅಂಚ ವೀಡಿಯೋ ಮಲ್ತಿದ್ದೀರು ಬೊಕ್ಕ ಕಾಂಡೆಲ್ಲ ಅಂಚೆನೆ ಇಲ್ಲಡಿ 7 ಗಂಟೆ ಬತ್ತಿ ಏತಿದ್ದೀರು ಅವು ಬಸ್ ಡೈರೆಕ್ಟ್ ಮಲ್ಲಾಡಿಗೆ ಇತ್ತೇಳು ಪಂಡ ನಮ್ಮ ಊರ್ದು ಎಂಚ ಟಿಕೆಟ್ ತೆಪ್ಪತ್ತೆ ಬಸ್ ಇತ್ತ ಅಂಚೆನೆ ಟಿಕೆಟ್ ತೆಕ್ಕೊಂಡಿತ್ತೇಳು ಅಂಚ 6 ಡೈರೆಕ್ಟ್ ಮಲ್ಲಾಡಿಗೆ ಬರ್ಪುನೇ ಟಿಕೆಟ್ ದಿತ್ತಿದ್ದನು ಅಂಚ ಇಲ್ಲಡೆ ಬತ್ತದೇರು ಬೊಕ್ಕಿನ ಪಂಡ ದಾಲ ಕನಪ್ಪುನ ಅಂಚಿದ ನಿಜ್ಜಿನಿಗೆ ದುಂಬುಲ ಪಂಟೇನ ಅರ್ಕೆ ಕೆಲಸ ಕುಂತ್ಕೊಂಡು ದಾಲ ಕನಾರ ಪೂರ ಆಪಿಜತೆ ಅಥವಾ ಓಡೆಲ್ಲ ಪಾರ್ಲ ಆಪಿಜವು ಈ ಸರ್ತಿ ಅಂತಾರೆ ಪಾರ್ಲ ಆತಿಜ್ಜಿ ದಯಪಂಡಾರೆ ಹೆಚ್ಚು ಟೈಮ್ ಪೂರ ದಾಲ ಇತ್ತಿಜತೆ ಅಂಚ ಅದು ಪಂಡ ಇಂಚ ನಾರ್ಮಲ್ ಬಸ್ ಅಂತ ಅಟ್ಲೀಸ್ಟ್ ಒಂದು ಬಸ್ ಬಿಡ್ದು ಬಕ್ಕೊಂದು ಬಸ್ ಇಟ್ಟಂಡಲ್ಲ ಬರೋಲ್ಲ ಇಂದು ಒಂದು ಟಿಕೆಟ್ ತೆತ್ತನ ಬರ್ತದೆ ಹೂ ಬಸ್ ಇಟ್ಟು ನಮ್ಮ ಟಿಕೆಟ್ ತೆತ್ತವೇ ಬಸ್ ಇಟ್ಟು ಬರೋಲ್ಲ ಅದಕ್ಕೆ ಅಂಚ ಎಂಗ್ಲ ನಿಲ್ಲಾಡಿನ ಹೊಸ ದಿನ ಇರಲಿಲ್ಲ ಇರ್ತೀನಿ ಜಿಯಾನಿಗೊಂಜಿ ಹೊಸ ಫ್ರೆಂಡ್ ತಿಕ್ಕಿದೇನು ಇಲ್ಲೋರ ತುಳ್ಳಿ ಎಂಕಲ್ನ ಬರೀತಕೊಂಡು ಬರ್ಪುನು ದಾದ ಪಂಡ ಫಸ್ಟ್ ಜೋಕುಲು ಉಲಾಯಿ ಬರ್ಪುನ ಎಂಚ ಗೊತ್ತೇನೆ ಎಂಕಲ್ನ ಫಿಶ್ ಟ್ಯಾಂಕ್ ತೂದು ದಾದ ಪಂಡ ಫಿಶ್ ಟ್ಯಾಂಕ್ಗೆ ದೂರ ಇಪ್ಪುಂಡತೆ ಆ ಮೀನ್ಲೇನು ತೂದು ಜೋಕುಲೆ ಉಲಾಯಿ ಬರ ರಾಸೆ ಹಾಕುನು ಐದು ಒಕ್ಕ ಜಿಯನ್ನ ಒಂಜೆ ಗೊಬ್ಬನ ತೂಪತ್ತೆ ಅಂಚ ಏಪ ಗೊರ ಬರು ಒಂದು ಇಪ್ಪೋರು ಯಾನು ಹೊರ ಬಾಕಿಲ್ ಪೂರ ಪಾಡ್ದು ಇತ್ತಂಡಲ್ಲ ನೆಟ್ಟೆ ಬತ್ತು ಉಂಟುಗೋಲು ಜೋಕುಲತೆ ಬಾಕಿಲ್ ದೆಪ್ಪಂದೆ ಕುಲ್ಲರ್ಲ ಸರಿ ಹಾಕುಜಿ ಅಂಚ ದಿನಾಲ ಬರ್ಪು ಜೋಲು ಮಾತ್ರ ಕುದಿತ್ತ ಉದ್ದಿನ ವೀಡಿಯೋ ಅರ್ಧೋಡೆ ಕಟ್ ಮಾಡ್ತಂದೆ ಪಂಡ ಪೊಣ್ಣು ಪೋಪೆ ಬಂಡು ಲಂಚಾಲೇನು ಪುರ್ತು ಬರ್ತೇನೆ ಇನ್ನು ಜಿಯನ್ನ ಪೊಪ್ಪಲ್ಲಿ ಇಲ್ಲಾಡುಲ್ಲೇರು ಅಂಚ ಪಂಡ ಒಂತೆ ರೆಸ್ಟ್ ಪೂರ ಮಲ್ತದಿತ್ತೆಲ್ಲ ಹಾಕಿನಿ ಎಂಕಲ್ ಬೇಗ ಲಕ್ಕದಿತ್ತ ದೋಸೆಗೆ ಅರಿಪಾರ್ದಿತ್ತೆ ದಾದ ಪಂಡ ಬೇಗ ಬರ್ಪೇರತ್ತೆ ಬಡಲ ಆಪುಂಡತ್ತ ಬಂದು ಅಂಚ ಲಕ್ಕದಿತ್ತೆ ದೋಸೆ ಪೂರ ತಿಂದಿದ್ದು ಇಲ್ಲ ಇಲ್ಲೇರು ಶರ್ಬತ್ತ ಒಂದುಂಡು ದಯ ಪಂಡ ಇದು ನಾನು ದೊಂಬ ಬರ್ತಂಡತೆ ಎಂಕ್ಲ ಸ್ಕೂಲ್ ಹೋದ್ ಬರ್ತದ ನನಗೆ ಸಾಕಾಪುಂಡು ಏನಂಡಲ್ಲ ಪರ್ಕ ಅಂಚ ಶರ್ಬತ್ ಮಲ್ತೊಂದು ಲೇರು ಲಿಂಬೆ ಪುಳಿತ ಶರ್ಬತ್ ಅಂಚ ಅವೇ ಫ್ರೆಂಡ್ಸ್ ನಿಖುಲ್ ಪಲ್ಲೆ ಅದಾದ ಪಂಡ ಆತಂತೆ ವೀಡಿಯೋಡೆ ಆ ಪಂಡ ಎಂಚ ಆತನ ವೀಡಿಯೋ ಪೂರ ಬಂದು ನಿಮಿಷ ಹಾಂ ಉಂದಿಯಾ ಪತ್ತ ನಿಂಬೆ ಪುಳಿತ ಶರ್ಬತ್ ಅಂಚ ಬುಕ್ಯಾನ ಏನಪ್ಪ ಅಂತೇಳಿತ್ತು ಇಂಕೆ ಮದತ್ತು ನಾನು ಪಾತೆರೊಂದು ಇಟ್ಕೋತೆ ಕಂಟಿನ್ಯೂ ಪಾತೆರೊಂದು ಇತ್ತಂಡ ಪಟ ಪಾತೆರೊಂದು ಪೋಪೆ ಅವೇ ಪನ್ನಿ ನಿಕೋಲ್ ಪಲ್ಲೆ ಪಂಡ ಎಂಕಂತ ಪಿದೇ ಪೂರ ಕೋರ ಆಗ್ತದೆ ಆರಂಗೆಲ್ಲ ಪೋಂಡ ವೀಡಿಯೋ ಪೂರ ಮಲ್ತಂಡ ನಿಕುಲು ಇಷ್ಟ ಮಲ್ಪರ ಪಂದು ಅಂಚ ಬೊಕ್ಕೇನ ಪಂಡ ನಾನು ಇಂಕ ಪೂರ ಮುದ್ದಿಕ್ ಪಿಜ್ಜನ ಕೆಲಸ ಉಂಡು ನಾ ರೂಟು ಕುಲ್ದು ಬಾಸು ಅಂಚ ಶರ್ಬತ್ ಮಲ್ತದಿಂದ ಇದು ಏರ್ಲ ಬತ್ತಂಡ ಲೆಡ್ಡ ನಿಚ್ಚಾದಿಂಕುಲು ಟ್ಯಾಂಗ್ ಬರ್ಪುಂಡದ ಅವು ಪತ ಮತ್ತೀಪುನ್ ಪಂಡ ಮಲ್ತದ್ದಿಂದ ಏರನ್ನೆಲ್ಲ ಬನ್ನಾಗ ಎಡ್ಡ ಹಾಪುಂಡತ್ತ ಅಂದರೆ ಕೆಲವರು ಎಂಚ ಹಾಪುಂಡು ಚಪ್ಪೆ ಕೆಲದಾಗಲೇ ಚಪ್ಪೆ ನೀರು ಇಷ್ಟ ಇಪ್ಪುನು ಕೆಲದಾಗಲೇ ಬೆಚ್ಚ ನೀರಿದ ಪೋಡು ಶೀತಾಪುರ ಹಾಪುನು ಒಂದು ಅಂಚೆ ಎತ್ತನಂತೆ ಬಂಗ ಹಾಪುನಪ್ಪ ಒಂಜಿ 2 ಪ್ಯಾಕೆಟ್ ದೆತ್ತದಿಯೋಡು ಹಾಪುನು ಬೆಚ್ಚ ನೀರು ಮಲ್ಕೊಡತ್ತೆ ಅಂಚ ಜಿಯಾನ ಒಂದು ಪೂರ ಏರ್ ಪೆಜ್ಜುನು ಯಾನು ದಾಯ್ದು ಇನ್ನು ಜಿಯಾನಗ್ಲ ರಜೆ ಭಾರಿ ಖುಷಿ ಜಿಯಾನಿಗೆ ಪಪ್ಪ ಬರ್ತನ ತಂಚ ಫ್ರೆಂಡ್ಸ್ ಇನ್ನಿತ್ತ ಈತೆ ವೀಡಿಯೋ ನೆಕ್ಸ್ಟ್ ವೀಡಿಯೋ ನಾನು ತಿಕ್ವೆ ಒಂದು ವೇಳೆ ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಫಸ್ಟ್ ಟೈಮ್ ವ್ಲಾಗ್ ಎಂಚ ಆತಂಕಂದು ಕಮೆಂಟ್ ಮಲ್ತಪಲ್ಲೆ ಜಿಯನ್ನ ಪಪ್ಪ ವೀಡಿಯೋ ಮಲ್ತಿದ್ದೇರು ಐಕ್ ಕಮೆಂಟ್ ಮಲ್ಪಲೆ ಅದೇ ಬೊಕ್ಕ ಜಿಯಾನ್ ಮಲ್ಲೈ ಬೊಕ್ಕ ಜಿಯಾನ್ ಮಲ್ಪೆ ತೆಪ್ಪ ಈರ್ ಮಲ್ಪರತ